Hi, ಯಾನ್ ಮಲ್ಲಿಕಾ. ಯಾನ್ ನಿನಿಕಲಿಕ್ ಸಿಜ್ವಾನ್ ಸಾಸ್ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಸಿಜ್ವಾನ್ ಸಾಸ್ ಮಲ್ಪರೆ ಏನೇನ ಪೂರ ಗೆತೊಂದೆ ಎಂದು ಪನ್ಪೆ. ಫಸ್ಟ್ಗೆ ಖಾರದ ಮುಂಚಿ ಗೆತೊಂದೆ, ಒಂಜಿ ಆಜಿಯಲ್ ಖಾರದ ಮುಂಚಿ ಗೆತೊಂದಿನಿ ನಾನೊಂದು. ಇತ್ತೆ ಒಂದು ಕಲ್ಲರ್ದ ಮುಂಚಿ, ಜಾಸ್ತಿ ಅನ್ ಖಾರದ ಮುಂಚಿಗೆ ತೊಂದಚಿ ಒಂದು ಬ್ಯಾಡ್ಗಿ ಮುಂಚಿ ಕಲ್ಲರ್ ಉಂಡು ಲಾಯ್ಕ್. ಒಂದು ಬೆಳ್ಳು ಸಾರಿ ಶುಂಠಿ ಕಟ್ ಮಲ್ತಿಗೆ ತೊಂದಿನ, ಒಂದು ಬೆಳ್ಳುಳ್ಳಿ ಒಂಜಿ ರಡ್ಡು ಬೆಳ್ಳುಳ್ಳಿ ಸಣ್ಣ ಮುರಿದಿಗೆ ತೊಂದಿನ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ. ಶುಂಠಿಲ ಒಂಜಿ 50 ಗ್ರಾಮ್ ದಾತ್ ಬೋಡು, ಬೊಕ್ಕೊಂದು 4 ಚಮಚ ವಿನೆಗರ್, ಬೊಕ್ಕೊಂಜಿ 50 ಗ್ರಾಮ್ ದಾತ್ ಎಣ್ಣೆ, ಉಪ್ಪು ರುಚಿಗೆ ಬೋಡೈನತ್, ಒಂಜಿ ಚಮಚ ಸಾಯ್ ಸಾಸ್ಗೆ ತೊಂದೆ. ಫಸ್ಟಿಗೆ ಒಂದು ರಡ್ಡು ಮುಂಚಿನ ನೀರು ಬೆಚ್ಚೊಗ್ದಿತ್ತೇನ ಐಕೆ ಅನ್ ಫಸ್ಟ್ ಐಕ್ಲೇನ್ ಪಾಡುವೆ. ಖಾರದ ಮುಂಚಿ ಬೊಕ್ಕ ಕಲ್ಲರ್ದ ಮುಂಚಿ ಬೆಚ್ಚ ನೀರಿಗೆ ಪಾಡ್ದು ಬಿಟ್ಪೇನು. ಫಸ್ಟ್ ನೀರು ಜಾಸ್ತಿ ಅದು ಬೆಚ್ಚತ್ತಿ ಹದೋಟು ಬೆಚ್ಚಾತೀನಿ. ಸರಿ ಮುರ್ಕೊಡು ಒಂದು ಪೂರ ಮುಂಚಿ ನೀರ್ದ ಲೈಡ್. ನಿಂಚ ಚಮಚೋಡು ಫುಲ್ಲು ಚಂಡಿ ಮಲ್ಪೆ ಮುಂಚಿನ. ಬೊಕ್ಕ ನಿಕ್ ಬಾಯಿ ಮುಚ್ಚಿದು ಒಂಜಿ 20 ನಿಮಿಷ ಏನ್ ಬಿಡ್ಪೆ. ಫಸ್ಟ್ 2 ನಿಮಿಷ ಗ್ಯಾಸ್ ಚಾಲ್ದಿತ್ತೆ, ಅಡೋಕೆ ಬಂದ್ ಮಲ್ತು 20 ನಿಮಿಷ ಒಂದೇನು ಮುಂಚಿನಿಟ್ಟು ಬುದುಲ್ರ ಬಿಡ್ಪೆ. ಒಂಜಿ 20 ನಿಮಿಷಡು ಬೊಕ್ಕ ಮುಂಚಿ ಸರಿ ಬೊದುಲ್ದು ಬಾತ್ ದಿಪ್ಪುಂಡು, ಉಂಡ ದಪ್ಪ ದಪ್ಪ ದಿಪ್ಪುಂಡು. ನಮಗ್ ತೂವನಾನೆ ಗೊತ್ತಾಪುಂಡು ಮುಂಚಿ ಸರಿ ಬೊದುಲ್ದುನ್ ಬಂದು. ಇತ್ತೆ ಒಂದೇನು ಚಪ್ಪೆ ಬೊಕ್ಕ ಮಿಕ್ಸಿ ಜಾರು ಪಾಡುವೆನು. ಮಿಕ್ಸಿ ಜಾರು ಪಾಡ್ದಿಗೆ ತಂದೆ, ಪಾಡ್ದು ಗ್ರೈಂಡ್ ಮಲ್ತಿ ತೆಗೆತೊಂದು ಏತ್ ಕಲರ್ಫುಲ್ ಆದ್ ಬೈದನೊಂದು ಲಾಯ್ಕ್ ಸಣ್ಣ ಪೇಸ್ಟ್ ಆವಡೊಂದು ಆಯ್ತು. ಬಿತ್ತು ಪೂರ ಇಪ್ಪರೆ ಬಲ್ಲಿ. ಇತ್ತೆ ಒಂಜಿ ಕಡಾಯಿ ದೀತೆ, ಆ ಕಡಾಯಿಗೆ ಯಾನೆ ಎಣ್ಣೆನ್ ಪಾಡುವೆ. ಎಣ್ಣೆ ಒಂತೆ ಜಾಸ್ತಿ ಗೆತ್ತ ನೋಡಾಪುಂಡು, ಸರಿ ಅವು ಫ್ರೈ ಆವಡು. ಪಕ್ಕ ಅಮಾಸರೋಡು ಮಲ್ಪರೆ ಬಲ್ಲಿ, ಒಂದೇನು ನಿಧಾನೋಡು ಮಲ್ಪೋಡು ಆಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ದೀಪಣ್ಣ ನಮ್ಮ ಒಂದು ಒಂಜೆ ದಿನಕ್ಕೂ ಖಾಲಿ ಮಲ್ಪುಜ ಸ್ಟೋರ್ ಮಲ್ತೀಪ ಐಕಾದ್ ನಮ್ಮ ಒಂದೇನು ಅಮಸರ ಮಲ್ಪಂದೆ ನಿಧಾನೋಡು ಮಲ್ಪೋಡು ಆಪುಂಡು. ಮತ್ತೆ ಬೆಳ್ಳುಳ್ಳಿನ ಸಾರಿ ಶುಂಠಿನ ನೆಕ್ ಪಾಡೆ, ಶುಂಠಿ ಪನ್ನೆಗ್ ಬೆಳ್ಳುಳ್ಳಿ ಬರ್ಪುಂಡು ಎರಡು ಸರ್ತಿ ಸಾರಿ. ಐಕ್ ಒಂದು ಸರಿ ಫ್ರೈ ಮಲ್ತಿಗೆತ್ತು ನೋಡು ರಡ್ಡೆನ್ನ. ಬೆಳ್ಳುಳ್ಳಿ ಕಾಯೋಡು, ಬೆಳ್ಳುಳ್ಳಿ ಕಾಯಿ ಜನ ಬೇಗ ಪರಂಗುಣವು. ಬಕ್ಕ ಸಾಸ್ ಹಾಲು ಹಾಪುಂಡು. ಐಕ್ ಸರಿ ಫ್ರೈ ಆವು ರಡ್ಡಲ ಪಜ್ಜಿ ಪೊರೆ ಬಲ್ಲಿ ಬೆಳ್ಳುಳ್ಳಿ ಲಾತೆ ಶುಂಠಿ ಲಾತೆ. ಐಕ್ ಎಣ್ಣೆ ಒಂದೇನು ಸರಿ ಫ್ರೈ ಆಯಿ ಬೊಕ್ಕ ನಮ್ಮ ಪೇಸ್ಟ್ ಮಲ್ದಿತ್ನೇನು ಪಾಡೋಡು. ಇತ್ತೆ ಒಂದು ಫ್ರೈ ಆತುಂಡು, ಫ್ರೈ ಆಯಿ ಬೊಕ್ಕ ಒಂದು ಪೇಸ್ಟ್ ಮಲ್ದಿನೇನು ಪಾಡೋಡು. ನಮ್ಮ ಕೈಟ್ ಪಾಡ್ರೆ ಪೊಡ್ಚಿ ಅಂತೆ ಖಾರ ಇಪ್ಪುಂಡು, ಕೈ ಪೂರ ಉರಿಯಾವು. ಚಮಚೋಡು ಪಾಡ್ಲೆ ಮಸ್ತ್ ಕಲ್ಲರ್ಲ ಬರ್ಪುಂಡು. ನಮ್ಮ ಬೆಚ್ಚ ನೀರು ಪಂಡ ಕಲ್ಲರ್ ದಾಂತಿನ ಮುಂಚಿಲ ಕಲ್ಲರೇ ಬರ್ಪುಂಡು. ಒಂದೆಟಿ ಅನ್ನು ರಡ್ಡುಲಗೆತ್ತೊಂದೆ ಜಾಸ್ತಿ ಖಾರ ಬುಡ್ಚಿ ಪಂದ್ ಒಂತೆ ಖಾರದಾಗೆತ್ತೊಂದಿ ನಾನು. ಖಾರ ಜಾಸ್ತಿ ಹೆಲ್ತ್ಗೆ ಎಡ್ಡೆಲತ್ತು ಐಕಾದ್ ಯಾನ್ ಜಾಸ್ತಿ ಖಾರದ ಮುಂಚಿಗೆ ತೊಂದುಚಿ. ನಾನು ಸರಿ ಮಿಕ್ಸ್ ಮಲ್ಪೊಡು. ಎಣ್ಣೆಡ್ ಸರಿ ಫ್ರೈ ಆವಡು ಒಂದು ಮಸಾಲ. ಎಣ್ಣೆ ಇತ್ತ ಮೇಲ್ ಮೇಲ್ ಮಿತ್ತಡೆ ಉಂಡು ಪೂರ ಮಸಾಲ ಹೋಯ್ತು ನೋಡು. ಅದ ಮುಟ್ಟ ನಮ್ಮ ಮಿಕ್ಸ್ ಮಲ್ತೊಂದು ಎಪ್ಪೊಡು. ಒಂದು ಫುಲ್ ಪೂರ ಸಾಸ್ ಆನಗ ಒಂಜಿ 3/4 ಗಂಟೆ ತಾಗುಣ್ಣೆಕ್ ಯಾಕೆ ಆರಾಮುಡೆ ಮಲ್ಪೊಡು. ನಮ್ಮ ಅಮಸರ ಇಪ್ಪನಗ ಏಪಲ ಮಲ್ಪಡೆ ಒಂದೇನು ನಿಧಾನೋಡು ಟೈಮ್ ಇಪ್ಪನಗ ನಿಧಾನೋಡು ಮಲ್ತದಿಗೆ ತೊನ್ನೆಂದಿನ. ಇತ್ತೆ ನಮ್ಮ ಗ್ಯಾಸ್ ಮಾತ್ರ ಸ್ಲೋ ದೀದಿಪ್ಪೊಡು, fast gas the ಒಡ್ಚಿ. ಇತ್ತೆ ಮಿಕ್ಸಿ ತೊಲತ್ತದೊಂತೆ ನೀರು ಪಾಡು, ಒಂಜಿ ಅರ್ಧ ಲೋಟದಾತೆ ನೀರು ಪಾಡ್ನಿ, ಜಾಸ್ತಿ ನೀರು ಪಾಡೊಡ್ಚಿ ತಿಳ್ಳು ಆಪುಂಡು. ಬೊಕ್ಕ ಇಂಚ ಚಮಚೋಡು ಮೂತೊಂದು ಎಪ್ಪೊಡು ಆಪುಂಡು. ದೇಪಂಡ ಅವು ಕೊದ್ಯೊಂದು ಬನ್ನಾಗ ಅವು ರಟ್ಟುಂಡು, ಇಡೀ ಒಂಜ ಗ್ಯಾಸ್ ಕೊಡಿಗಡೆ ರಟ್ಟುಂಡು, ಇಜ್ಜಿ ನಮ್ಮನ ಮೇಕ್ ಪೂರ ರಟ್ಟುಂಡು, ಕಣ್ಣು ರಟ್ಟುಂಡ ಬಾರಿ ಲಾಯ್ಕ್ ಅವು. ಐಕಾದ್ ನಮ್ಮ ಚಮಚೋಡು ಮೂತೊಂದು ಎಪ್ಪೊಡು ಆಪುಂಡು. ಗ್ಯಾಸ್ ಇಂಚ ಸ್ಲೋ ದೀತಾನ, ಸ್ಲೋ ದೀದ್ ಒಂದು ಮಲ್ಪೊಡು. ಇತ್ತೆ ಬಾಯಿ ಮುಚ್ಚಿದ್ದು ದೀತೀನಿ ನಾನೊಂಜಿ ಒಂಜಿ 10 ನಿಮಿಷ ಬಾಯಿ ಮುಚ್ಚಿದ್ದು ದೀದಿತ್ತೆ. ನಮ್ಮ ಬಾಯಿ ಗೆತ್ತದ್ ಮಲ್ತಿತ್ತಡ ಕೊಡಿಗಡೆ ರಟ್ಟುಂಡು. ಒಂಚ ಸ್ಲೋ ಗ್ಯಾಸ್ ಇಡು ಬಾಯಿ ಮುಚ್ಚಿ ದಿಂಡ ದಾಲಾಪ್ಜಿ ನಡು ನಡು ಒಂಚೂರು ಚಮಚೋಡು ಮೂತೊಂದು ಇಪ್ಪೊಡು ಅಡಿದಲ ಒಂದಾರೆ ಬಲ್ಲಿ ಬಂದು. ಬೊಕ ನಮ್ಮ non stick the ಬಣಲೆ ದೀತಡ ದಲ 10 ಚಂಚ ರಪ್ಪಾಡಿ ಸೋಯಾ ಸಾಸ್ ಪಾಡಿ ಅನ್ನಿಕ್. ವಿನಿಗರ್ಲ ಪಾಡೊಂದುಲ್ಲೆ. ಜಾಸ್ತಿ ಖಾರ ಬೋಡಾಂಡ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡೊಲಿ ನೆಕ್. ಯಾನ್ ಯೂಸ್ ಮಲ್ದಿಜಿ. ಉಪ್ಪು ರುಚಿಕ್ ಬೋಡಾಯಿನತ್. ಬೊಕ್ಕ ಉಪ್ಪು ಬೊಕ್ಕ ವಿನಿಗರ್ ಪುಳಿ ಒಂಚೂರು ಪುಳಿ ಪುಳಿ ಬೋಡಾಂಡ ಅವು ನಿಕಲ್ನ ಟೇಸ್ಟ್ ಮಿತ್ತ್ ಪಾಡೊನ್ನೆ. ಎನ್ನ ಅಳತೆಡೆ ಪಾಡೊಡು ಪಂದಲ ಇಜ್ಜಿ. ಕೆಲವೆರೆಗ್ ಒಂತೆ ಸೋಯಾ ಸಾಸ್ ಪಾಡ್ರೆ ಎಡ್ಡೆ ಆಪುಂಡು ಐತ ಟೇಸ್ಟ್, ವಿನಿಗರ್ ಎಡ್ಡೆ ಆಪುಂಡು. ಅಗುಲು ಒಂತೆ ಜಾಸ್ತಿ ಉಪ್ಪು ಜಾಸ್ತಿ ತಿನ್ಪೆರ್. ಅಗಲೆಗ್ ಅಗಲ್ನ ಟೇಸ್ಟ್ ಮಿತ್ತ್ ಪಾಡೊಂದುಲ ಮಲ್ಪೊಲಿ. ಇಂಚ ಕೊದ್ಯನ ಮಾತ್ರ ಒಂಜ ಚೂರ್ ಬಾಯಿ ಮುಚ್ಚಿದ್ ದೀಲೆ, ಇಜ್ಜಂದಾಂಡ ಇಂಚ ಮೋತೊಂದಿಪ್ಪುಲೆ. ಎಣ್ಣೆ ಮಿತ್ತ್ ಬೂರೊಂದುಂಡು. ರೆಡಿ ಆತನಂತೆ ಅದೋಟು. ಓಕೆ, ಎನ್ನ ವಿಡಿಯೋ ಪೂರ ತೂಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಅಗು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕೊದ್ದಿದುಂಡು ಸರಿ ಕಂಪ್ಲೀಟ್ ಆದ್ ಆತನೊಂದು. ಬೊಕ ಯಾನ್ ಟೊಮೆಟೊ ಕೆಚಪ್ ದೆಲ್ಲ ಪಾಡ್ದಿಜಿ. ಯಾನ್ ಪಂಡ ಕಮ್ಮಿ ಖಾರ ಯೂಸ್ ಮಲ್ದೆ, ಐತ ಅಗತ್ಯ ಇಜ್ಜಿ ಪಂದ್. ಜಾಸ್ತಿ ಖಾರ ಮಲ್ಪುಂಟ ಟೊಮೆಟೊ ಕೆಚಪ್ ಲ ಪಾಡುಲೈಕ್. ಇತ್ತೆ ರೆಡಿ ಆತುಂಡು. ಚಪ್ಪೈ ಬೊಕನೆತ ಕಲರ್ ಇಂಚ ಬೈದುಂಡು. ನಿಗುಲ್ಲ ಇಂಚ ಟ್ರೈ ಮಲ್ಪುಲೆ, ಟೇಸ್ಟ್ ಆಪುಂಡು soya sauce, sorry Schezwan sauce. Okay, bye.